ഞാനൊന്ന് ഈനൊന്ന് കടക്ക് ഡ്രസ്സ് പാടത്ത് പോഞ്ഞ് പോകുന്നില്ലേ ഓടെ പോപ്പാന്ന് കേന്ദ്രേ ನರಮಲ್ಲಕ್ಕೆ ತೋಜ ನರಮಲ್ಲಕ್ಕೆ ತೋಜಲ್ಲ ಗೊತ್ತಾಯ್ತು ನಾನೇ ಗೊತ್ತ ಗೊತ್ತ ನೋಡು ಏರಿ ಏರಿ ಅಂದ ರೇತಕ್ಲಿ ಗೊತ್ತಾವಚ್ಚ ನಾನು ಇಂಟರ್ವ್ಯೂ പോകുന്നിಲ್ಲ ಓಡೇಗ್ಲ ಪೋಲಿ ಓದ್ಬೋದು ಮುಂದೆ ಬಂದ ಪೊಕ್ಕ ಈ ನಮ್ಮ ಡ್ರೆಸ್ ಮಾಡಿದೆ ಓಡಿ ಪೋಪೆಂದು ಆಗ ಅಗತ್ಯ ಹೆಜ್ಜಿಗೆ ಹಲೋ ನಿನ್ನ ಇಂಟರ್ವ್ಯೂ ಅಣ್ಣ ವಾಲ್ಟರ್ ಉಳ್ಳೇರಾ ಹೆಚ್ಚಿನ ಅಂಶ ಇಂಗ್ಲೀಷ್ ತೋಜು ಆಯ್ತು ತುಳು ಬರ್ಕೊಂಡು ಇದ್ದು ಮಾರಿ ಛೇ ಇಂಟರ್ವ್ಯೂ ಪೋ ಮಾರಿ ನಮ್ಮನ್ನ ಕಡಕ್ಕೆ ಡ್ರೆಸ್ ಮಾಡೋದು ಬರ್ತದೆ ತಿನ್ನೋದು ತಿನ್ನಬೇಕದ ನಮ್ಮಂಗೆ ಬಾಗಿಟ್ಟು ಎತ್ತಿ ಚೆಪ್ಪುನಿಲ್ಲ ఉండా నెట్ 90 వచ్చి సార్ ఎంకలే ఓడుతున్నా ఎంకలే తూయారు అదా వచ్చాను సార్ ಅಂದ್ರೆ ಕಮ್ಮಿದಾದ ಪೊಡ್ದಾದ ಮಾಡಿ ಅಮ್ಮ ಎಲ್ಲಿದ್ದೀರಿ ಇಂಟರ್ವ್ಯೂಲೇ ಇದ್ದೀರಿ ಮತ್ತೆ ಮುಂದೆ ಅನುಮಾನಿಸಿ ಊಟಕ್ಲ ಪೂರ ಪಡೆದು ಬೈದೆ ಮರ ಎನ್ನ ಇಂಟರ್ವ್ಯೂಲಾಗಿ ಮುಂದೆ ಕಂಟ್ರಿಲಾಗಿ ಅಪ್ಪ ಹಲೋ ಮೊಯ್ತೀನಪ್ಪ ಓಕೆ ಹಲೋ ಸದ ಇಂಟರ್ವ್ಯೂ ಹಲೋ ಈಗತ್ತ Belikebolar ಬಿಟ್ಟು ಮಾಸೆಟ್ಟಿ ಅಮ್ಮನೆ ಬರೇ ವಾಲ್ಟರ್ ಉಳ್ಳೇರ ಓದ್ಬೋದು ಕೆಪ್ಪಡ ಬರ್ತೀರಿ ಇಷ್ಟಿದೆ ಆಯ್ತು ದುಂಬೆ ಭಯ చూడు పాప మారిలు సీడితే న్యూస్ తూపునియా ఊటిట్టు ನ್ಯೂಸ್ ಓದು ನಾ ಚೇತನಿದ್ದೇನಾ ಈತಗಟ್ಟದೆ ನಿಜೇನ ಮುಂದೆ ಅದನ್ನು ಪಾತ್ರೆ ಬಲ್ಲಿಂದ ಇದು ಮನಿ ಪುನಿ ಎಲ್ಲ ಹೊರಟಾಗಿದಾ ಹಲೋ ಯಾರು ಹಲೋ ಹಾಂ ಸ್ಟುಡಿಯೋ ಯಾರು ಸಾರಿ ನಿಂಗೆ ಡಿಸ್ಟರ್ಬ್ ಆಂಡ ಸಾರಿ ನನ್ನ ಎಂತಿನ ಫೋನ್ ಎಂಡ ಕೇಳಿ ನಮಸ್ಕಾರ ಯಾರು ಗೇಟ್ದು ಉಳ್ಳಾಯ್ ಬರೋ ಸುಮಾರು ಟೈಮ್ ದಾಗಿನ ಬರ್ರಿ ಈ ಟೈಮ್ಲ ಬಂದಿದ್ದಾರದು ಏತ್ ಬರ್ತು ಬರ್ರಿ ಹೆಂಗಿನ ಅಂದು ಒಟ್ರ ಹೋಲ್ನಮ್ಮ ಇರು ನಾವು ಹೋಲ್ ಮಾಡ್ಬರ್ರಿ ಒಂದೇ ಸ್ಟುಡಿಯೋ ಇವೇ ಇನ್ನು ನೀಂಚಿ ಸ್ಟುಡಿಯೋ ಏನು BBC ಮಲ್ಲ ನ್ಯೂಸ್ ನೇತ ಸ್ಟುಡಿಯೋ పోతున్నాయి ಆಯ್ತು 18 ಜನ ಕ್ಯಾಮ್ರಾಮ್ಯಾನ್ ನಕ್ಲಿತ್ತೇರು ಮಾರ್ರೆ ನೆಟ್ಟಿ ಇವೆ 18 ಜನ ಕ್ಯಾಮ್ರಾಮ್ಯಾನ ಎಂಚಿನೇ ಅಲ್ತ ಕ್ಯಾಮ್ರಾ ಎಂಚ ಬರ್ಪನ್ ಗೊತ್ತೇನಮ್ಮ ಕುಳ್ಳಿ ನಾಟಿಗೆ ಫುಲ್ ರೌಂಡ್ ಆಫ್ ನಿಂಚ ಆ ಮೇಟ್ ಬಂದ ನಿಂಕಲ್ಲ ಇಂದು ಖಾಲಿ ಸರ್ತ ಕಂಬದಿ ಲೆಕ್ಕ ದೀತಾರತ್ತೆ ನೀವು ಯಾನು ಗೊತ್ತಿತ್ತು ಬರೀರ್ ನಿಜ ಮಾರ್ರೆ ಎಕ್ಸ್ಕ್ಯೂಸ್ ಮೀ ಓ ದಾನಿ ಪೂರ ಬೆಗರ್ದು ಬೋತಾರೆ ಎಂಚ ಬತ್ತೀನಿ ನಡ್ತೊಂದು ಬರ್ತಾರೆ ಇರು ನಡ್ತೊಂದು ಎಂಚಿನಿ ಯಾಮ್ BMW ಗಾಡ್ ಬತ್ತೀನಿ 1.2 crores 1.2 crores ನಾನು ಕಾಸು ಕೇಂಡನ ಏತ್ ಕಾಸು ಕೊಡ್ತಾರೆ ಬಣ್ಣ ಗೊತ್ತಾವಡತಿ ಗೊತ್ತಾಯ್ತು ಗೊತ್ತಪ್ಪ ನಿಂಜ ಯಾನ್ ವಿಡಿಯೋ CC ಕ್ಯಾಮರಾ ಮೂಲ ತೂಂದುಲ್ಲ ಇರ್ ನಡ್ತೊಂದೆ ಬರ್ತಾರಲ್ಪ ನಡ್ತೊಂಬತ್ತೀನಿ ಅತ್ತೆ 1 ಕಿಲೋಮೀಟರ್ ಅಂಚಿದ್ದು ಇದು ಅಲ್ಲಿ ಪಡ್ದು ವಾಕ್ ಮಾಡ್ತೀನಿ ನಾನು 1 ಕಿಲೋಮೀಟರ್ ದೂರದ ಇದ್ದೀನಿ ಜೋಕ್ಲು ಗೀಟು ಪಾಡುವ ಮರ್ರೆ ಗೀಟು ಪಾಡಿನ ಮಲ್ಲಿ ಜೈತೆ ಕಾಪಿ ಬೇರೆಪ್ಪ ಅಂಚಾತು ಪುರ್ಲದ ಬಾಲ್ಯಂಡ ಏರ್ ತಟ್ಟು ಚೇರು ಇತ್ತಲ್ಲ ಬಾರಿ ಒಂಜಿ ಹ್ಯಾಂಡ್ಸಮ್ ತೋಜುವರಿ ಹ್ಯಾಂಡ್ಸಮ್ ತುಂಬೆ ಹ್ಯಾಂಡ್ಸಮ್ ಇತ್ತಂದತ್ತೆ ಐದು ಪಕ್ಕ ಏನು ಸ್ಕೂಲು ಕಟ್ಬಿಡಿ ಅವು 1 ಮಿನಿಟ್ ಅವು ಗ್ಲಾಸ್ ವಾ ಸಂತೆದ ಬತ್ತು ಬತ್ತಿ ನೀರು ಏಯ್ ಸಂತೆದ ಹತ್ತಂದು ಗಲ್ಫ್ ಕಂಟ್ರಿದ ಮುಲ್ತ ಹತ್ತಂದು ಚೂರಿಯಾ ಮುಟ್ಟುಲಿಯಾ ಇವಕ್ಕೆ ಮುಟ್ಲೆ ಉರ್ಪಚ್ಚಿ ಕೊಡ್ತಾನೈತೆ ಗ್ಲಾಸ್ ತಾಳು PUC ಬತ್ತೀನಿ ಮದ್ಮೇನೆ ಆಯ್ತು ಮದ್ಮೆ ಬಿಟ್ಟು ಜೋಕ್ಲಾನ್ ಜೋಕ್ಲಿತ್ತ 7 ಜೋಕ್ಲು ಇಲ್ಲ ಮೂಜಿಯನ್ನ 4 ಏರ್ ನಾಕಲ್ಲು ಮಂಡ ಅಕಲ್ಲು ಬಂಡ പൊണ്ണു പണ്ട പിതായതാ ಎಂಕ್ಲೇನ ಮಣ್ಣ ಆಣ್ ಎಂಕಲ್ನ ಆಣ್ ಏನಂತ ತೂವಣ್ಣಕ್ಲು ಮುಜ್ಜಿಜ ನಾಣುಲು ಮಾತ್ರ ನಮ್ಮ 4 ಪಿತಾಯಿ ಪೋಪುನತೆ
ಅವು ಅಕ್ಕಲ್ ನಂದು ಲೆಕ್ಕ ಅವು ಫಸ್ಟ್ ಟೈಮ್ ಕೇಳಿ ಅದು ಎಂಕಲ್ ಮತ್ತು ಅಂಜನೆ ಬರ್ತಾರೆ ಗೋಲ್ಡನ್ ವಾಚ್ ಉಂಡು ಉಂಡು ಗೋಲ್ಡನ್ ಬೆಲ್ಟ್ ಉಂಡು ఆయన ಮತ್ತೆ ಇರು ಕೌಂಟ್ ಮಾಡ್ಬೋದು ಕೌಂಟ್ ಮಾಡ್ತಾರೆ ನೀರು ಎನ್ನ ಇಲ್ಲಡೆ ಬರ್ತಾ ನೀರು ಬೂರು ತೈತೆ ಹೋವಾರು ಆತುಂಡು ಎಂಗ್ಲ ಬೇರೆ ತಕ್ಕಲು ಮಾತಾಡಲ್ಲ ಪಡೋನು ಕೆಬಿಕ್ ಬಂಗಾರದ ಉಂಡು ಕೆಬಿತ ಉಂಡು ಇರ್ನ ಗ್ಲಾಸ್ ದ ಫ್ರೇಮ್ ಲ ಇರ್ನ ಅವು ಕೋಟುಲ ಮ್ಯಾಚ್ ಆಪುಂಡು ಸೊ ಅವು ಮೂಲಕ ಮಾತ ತೂನಗ ಈರು ಒಂಜಿ ಮಲ್ಲ ವಹಿವಾಟುದಾರು ಹಿಂಗ ವಹಿವಾಟು ಪಂಪು ಶಬ್ದ ಹೆಂಗೆ ಇಷ್ಟ ಆಪ್ಜವು ವಹಿವಾಟು ತಾನೆ ನಾನು ಕೋರ್ದಾಟ ಹೋಪು ನಾನು ಬಿಸ್ನೆಸ್ ಓಕೆ ಓಕೆ ಇರನ್ ತೂನಗ ಈರು ಒಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ದಲ್ಕ ತೋಜಾವ ಸೊ ಏತ್ ಇರ್ನ ಪೂರ ವಹಿವಾಟ್ ಸಾರಿ ಏತ್ ಇರ್ನ ಪೂರ ಬಿಸ್ನೆಸ್ 1233 crores ಓ 10 ಕೋಟಿದ ವ್ಯವಹಾರ ಇರ್ನ ಅವು ತಿಂಗಳದ ವರ್ಷದ ಏತಂದು ಕೌಂಟ್ ಮಾಡ್ಲೇರಿ ಒಂಜಿ ತಿಂಗಳು ಕುಂದಾಂಡ 1233 ಇಂಟು 12 ಮೈ ಗಾಡ್ ಏತಿಯವು ಇರೇಗ ಕ್ಯಾಲ್ಕುಲೇಟರ್ ಬೋರ್ಡು ಹತ್ತು ಮಲ್ಲ ಒಂಜಿ ವ್ಯವಹಾರ ಬ್ಯಾಂಕಲ್ ನೆನೆಯಪುದಿ ಪೆನ್ನ ಯಾಪಲ ಮೈಂಡ್ ಕರೆಕ್ಟ್ ಪುಂಡು ಓ ಹತ್ತು ಮಲ್ಲ ವಹಿವಾಟು ಇರ್ನ ಮಲ್ಲ ವಹಿವಾಟು ಇಂಚಿನ ಮೇನ್ ಬಿಸ್ನೆಸ್ ಇರ್ನ ಬಿಸ್ನೆಸ್ ನುಂಗೆಲ್ ಮೀನ್ದ ಐತ ಈತ ಲಾಭ ಉಂಡು ಬಾಕ ನುಂಗೆಲ್ ಮೀನ್ ಅಂತ ತಿನ್ನದಿನ ಕುಳ್ಳಿರಿ ಮಾತ ತಿಕ್ಕಲ್ಲ ನುಂಗೆಲ್ ಮೀನ್ ಪಂಡ ಪಜ್ಜಿ ಪೂರ ಪಿದೈ ಪೋಪುಂಡತೆ ನುಂಗೆಲ್ ಮುಲ್ಲೆಡ್ಡೆ ಉಲಾಯ್ ಬರ್ಪ ಅತಿಥಿಗೆ ತಿಥಿ ಮತ ಮಗ ನಮಗಿತ್ತು ಸನ್ಮಾನ ಮತ್ತೆ ಬರುತ್ತೆ ಅವಳ ನಮ್ಮಡನೆ ತಂದು ನಂಗೆ ಸನ್ಮಾನ ಆಗುತ್ತೆ ಕೆಲವು ಮಂಚ ಉಂಡು ಬೊಕ್ಕೊಂಜಿ ಎಂಚಿನ ಅಂತ ಕೇಂಡ ನಂಗೆ ಅಲ್ತ ಸ್ಪೀಚ್ ಎಂಚಿನ ಅಂತ ಮಲ್ಲ ಅಧ್ಯಕ್ಷ ಸ್ಥಾನ ಕೊಲ್ಲುಂಡ ದಾಲಜ್ಜಿ 10 ಜನ ಪೂರ ಬಾತಿರ್ತಾರಿತ್ತೆ ಐಟೆ ಒಂಜಿ ಬೆಜ್ಜಿದ್ದು ಮೇ ಬಂದ್ಬಿಡು ಲಾಸ್ಟ್ಗೆ ಅವು ಹೆಂಗೆ ಎಂಡಿಂಗ್ ಪನ್ಪನ್ ಬಹು ಸುರುಟು ಎಂಜಿನ ಒಂದು ಕೇಂಡ ಐಟು ಹ್ಯಾಂಡ್ ಬೆಲ್ ಉಪ್ಪುಂಡು ಮಾತೇರ್ನ ಬುದಾರು ಅವೇನೇ ಪನ್ಪುನಿ ಮಕ್ಕ ಸಂಸ್ಥೆ ದಾನಿದ ಕಾರ್ಯಕ್ರಮ ಎಂಜಿನ ಆಯ್ತು ಒಂಜಿ ರೆಡ್ ಶಬ್ದ ಬಂಡು ಅಡೆ ಮುಗಿಂಡು ಆ ಹ್ಯಾಂಡ್ ಬಿಲ್ ದ ಪುದರ್ ಬಂದಾಗ 15 ನಿಮಿಷ ಹೋಗ್ಬಿಡು ಅದು ಬರ್ತಾನೆ ಚೀಟ್ ಬರ್ಬಿಡು ಆಯ್ನತ್ ಬೇಗ ಸ್ಪೀಚ್ ಉಂತಲ್ಲಿ ಉಂತವನಿ ಬೋ ಮುಗಿನದ ಇರ ಕೊಂಚ ಅಂದಾಜಿಡು ಈತ ನೆಟ್ಟ ಯಾನು ಕೆಲವು ಸಾರಿ ಇಂಚನೆ ಮಲ್ತದ್ದು ಅಂತ ಸಭಾ ಕಾರ್ಯಕ್ರಮ ಉದ್ದೋಯ್ಪೆ ಒಂದು ತೆಲ್ತದೆ ಗೊತ್ತಪ್ಪ ಜನಕ್ಕಲೆ ಹಲೋ ಬಾಬಣ್ಣ ನಮಸ್ಕಾರ ಒಂದು ನಿಮಿಷ ಫೋನ್ ಬಾಬಣ್ಣ ಹಾಂ ನಮಸ್ಕಾರ ಅದಾನೆ ಒಂಚೂರು ಸಾಲ ಬಡಿತು ನಂಗೆ 5,000 ಬೋಡಿತ್ರ ಯಾರು ಮನ್ಪ ಕುಲ್ಲು ಮಾರೆ ಕಿಸೆಟ್ 2,000 ಇಜ್ಜಂದೆ ನಾನು ಮರಲೇ ಲೆಕ್ಕ ಟಿವಿ ಕೋಟಿ ಪಾತೆ 5,000 ಕೊಡ್ತಾರೆ ಈತ ಟಿವಿ ತಗೊಂಡಲ್ಲ ನಂದು ಓ ಈ ಕೋಟಿದ ವಿಷಯ ತಿರ್ಗಾಗ ನೆಕ್ಸ್ಟ್ ಮ್ಯಾಚ್ ನಾ ತಿರ್ಗಾವಣಂತ ಬರ್ಚೆ ದಿನ ಫೋನ್ ಕಟ್ ಮಾಡ್ಬೋ ಏನು ಇಂಟರ್ವ್ಯೂ ಇಲ್ಲ ಓಕೆ ಆದ್ರೆ ಯಾರ ಕೇಂದಿಜ್ಜತೆ ಮಲ್ಲೇಜ್ ಬಿಡಿ ಬೇತೆ ನಾ ಫ್ರೆಂಡ್ಶಿಪ್ ಬಿಡು ಮಾತೆ ಸಾಲ ಕೇಂದ್ರ 5,000 ಕೇನ್ ಎಂಡ 5 crore ಕೇನಾಡು ಅವು ಕೊಡ್ಪೆ ಇಲ್ಲಿ ಚೀಪ್ ಈ 5,000 ಮತ್ತೆ ಲೆಕ್ಕನಿ ಏನಾಯ್ತು ಬಂದ್ಬಿಡಿ ಕೊರ್ಪಿಚಿ ಬನ್ನಿ ಒಂಜಿ ಕೇನ್ನೆಕ್ಲ ಅಂದುಜ್ಜೆ ಏತ ಒಂಜಿ ಲಕ್ಷ ರೂಪಾಯಿ ಕೇನಾಡು ಅತ್ತಂದ ಒಂಜಿ ಕೋಟಿ ಕೇನಾಡು ಕೊರ್ಕ ಇಂಕೊಂಜಿ 5 ಲಕ್ಷ ತಿಕ್ಕುವ ಯಾಪ್ಪಲ ತಿಕ್ಕೊಂಡು ಇರು ಯಾಪ್ಪ ಬೋರ್ಡು ಬನ್ಲೆ ಏನಪ್ಪಗನೆ ಇನ್ನು ಚೆಕ್ಕನೆ ಚೆಕ್ ಕಟ್ಬಿಡುವೇನು ಬೋರ್ಡ್ನ ಅಮೀರ್ ಖಾನ್ ನಮ್ಮಡ ಬಾರಿ ಕ್ಲೋಸ್ ಬಂಡ ಖಾನ್ ಫ್ಯಾಮಿಲಿ ಫುಲ್ ದುಂಬು ಪ್ರಾಣಿ ಇತ್ತೇರತಿ ಅಂದು ಆರೋಪಣಗಳು ನಮ್ಮ ಇಲ್ಲಡೆ ಬತ್ತಿತ್ತೇರು ಯಾರು ಸುಂಕತಟ್ಟೆ ಮತ್ತೆ ಬರುವಂತೇರು ಸುಂಕತಟ್ಟೆ ಸ್ವಾಮಿಲೆಗಳ ಬಾರಿ ಟಚ್ ಇತ್ತನು ದುಂಬು ಈರ್ನ ಇಲ್ಲಿ ಸುಂಕದ ಗಟ್ಟೆ ಇತ್ತಂಡ ಏನು ಸುಂಕತಟ್ಟೆ ಎಲ್ಲಿ ಪುನಃ ಸುಂಕತಟ್ಟೆ ಇತ್ತೆ ಆಯ್ತು ಕಂಚು ಹೋಗಿ ಈ ಅಮೀರ್ ಖಾನ್ ಆವಾಡು ಸಲ್ಮಾನ್ ಖಾನ್ ಆವಾಡು ನೇ ಬಂದ್ಬರ್ ಸಲ್ಮಾನ್ ಖಾನ್ ನಮ್ಮ ಇಲ್ಲಡೆ ಬರ್ಪಿ ಇಂಚು ಬತ್ತೆ ನಮ್ಮ ಇಲ್ಲಲ್ಲ ಆಯ್ಕೆ ಗಂಜಿಲ ಎಟ್ಟಿತೆ ಬಿಡುತ್ತೆ ಚಟ್ನಿ ವಲ್ಲ ಬಾರಿ ಇಷ್ಟ ಆಯ್ ಬತ್ತಿ ಬೆಟ್ಟಿಗೆ ಎಟ್ಟಿತೆ ಬಿಡುತ್ತೆ ಚಟ್ನಿ ಮಾಡ್ಬೋದು ನಮ್ಮ ಇಲ್ಲಲ್ಲಿ ಉಂಡಿದೆ ಹೋಗ್ಲ ಮಲ್ಲ ಜನ ಬರ್ಪೇರಿ ಮಲ್ಲ ನಕಲ್ ಬರ್ಪೇರಿ ಅಣ್ಣ ಎಟ್ಟಿತೆ ಬಿಡುತ್ತೆ ಚಟ್ನಿ ಬೇತೆ ಏರ್ ಮಾತ ಬರ್ಪೇರಿ ಮಲ್ಲ ಜನ ಮಲ್ಲ ಬಂಡ ಜೂಡು ಮಲ್ಲಕಲ ಇಂಚತ್ತಿ ಮಲ್ಲ ಸೆಲೆಬ್ರಿಟಿ ಅಯ್ಯ ಬಂಡತಿ ಸಲ್ಮಾನ್ ಅಮೀರ್ ಮಾತ್ರ ಅಕ್ಷಯ್ ಬೊಕ ಅಕ್ಷಯ್ ಬತ್ತದು ನಮ್ಮ ಇಲ್ಲಲು ನೆತ್ತ ಆಯ್ ಬರ್ಪುನೇ ನಮ್ಮ ಮರೆಯಲ್ಲದು ಬರ್ತು ಆಯ್ ಪೆಲಕಾಯಿ ಬೋಡು ಆಯ್ ಬಟ್ ಶುಗರ್ ತಲ್ಲ ಪ್ರಾಬ್ಲಮ್ ಇಚ್ಚು ಅಟ್ಟು ಕೊಬ್ಬು ಐತೆ ಇರ್ನ ಇಲ್ಲಾಡು ಮರಿಯಲೋಡು ಪೆಲಕಾಯಿ ಆಪು ಮರಿಯಲೋಡು ಪೆಲಕಾಯಿ ಆಯಕ್ ಬೋಡದೆ ತೆತ್ತಿಪುನಿ ಅಂಕಲ್ ಎಡ್ಡಪ್ಪ ಮರ ಬೊಕ ಈ ಕ್ರಿಕೆಟ್ ಪ್ಲೇಯರ್ ನಕುಲ್ ಬರ್ಪೇರಾ ಕ್ರಿಕೆಟ್ ಪ್ಲೇಯರ್ ಉಂಬೆ ಬತ್ತಿತ್ತು ಯೂಸುಫ್ ಪಠಾನ್ ಆಯ್ ಬತ್ತಿತ್ತು ಆಯ್ ಬಂಡ ನಮ್ಮ ಕ್ಲೋಸ್ ಆಯ್ ನಮ್ಮ ಇಲ್ಲದ ಆಯ್ ಲೆಕ್ಕನಿ ಆಯ್ ಬತ್ತನ ಇಲ್ಲಲ್ಲೇ ಗೊಬ್ಬುನಿ ಇಸ್ಪೀಟ ಹತ್ತಿ ರಾತ್ರಿ ಆಗ ಗೊಬ್ಬುಡು ಆತ ಇಡೇ ಬತ್ತನಲ್ಲ ನಮ್ಮ ಏನ್ ಬೇಕು ಲೈಟ್ ಪಾಡ್ಬಾರ್ದು ಫುಲ್ಲು ಫ್ಲಡ್ ಲೈಟ್
మ్యాచ్ ನಮ್ಮಲ್ಲಿ ಕೂಡ ಮಾತಿರಲ್ಲ ತೂವಾಡು ಓ ಅಂದೆ ಓ ಮನ್ ಬಂದಪ್ಪ ಹಲೋ ಹಲೋ ಏನು ರಫೀಖಾನ್ ಪಾತಿರೋಣ ಓ ರಫೀಖಾನ್ ಎಂಚಾರು ಇವಾಗ ಏನು ಹುಷಾರಲ್ಲ ರಫೀಕ್ ಖಾನ್ ರಫೀಕ್ ಖಾನ್ ಸೂಪರ್ ಸ್ಟಾರ್ ಏನು ಸ್ಪೀಕರ್ ದೀಪೆ ಹಿಂದಿದ ಅಂದ ನಾನು ಅಯ್ಯೋ ಆಪನೆ ಕೆನುಡತ್ತೆ ಕೇಂಡು ಅಂದ ಎಂಚೊಲ್ಲರಿ ಒಳ್ಳರಿ ಯಾನು ಒಂಜಿ ಇಂಟರ್ವ್ಯೂ ಇಲ್ಲಯಾ ಬೊಂಬೈಗೆ ಉಣಿ ಬರ್ದು ಸುಮಾರು ಸಮಯ ಉಂಟು ಬೊಂಬೈ ವೈಜಿ ಸುಮಾರು ದಿನ ಉಂಟು ಬರ್ಪೇನು ಬರ್ಪಾರ ಬರ್ಪೆ ಬಣ್ಣಗ ಅಂತೆ ಇಲ್ಲ ತಗೊಳ್ಬಿಟ್ರೆ ಪಂಡದ ಬಳೆ ನಾನು ವಾಪಸ್ ನನ್ನ ಬರ ಎಂದು ಬಂಡಿದ್ದು ಹಾಂ ಅಂತೆ ಅವು ಇರೋ ಒಂಜಿ ಪಂಡದ ಒಂಜಿ ವ್ಯವಸ್ಥೆ ಮಾಡ್ತು ಬೋರಂಡ ಅವು ಕುಟುಂಬ ತಕ್ಕಲು ಬರೋ ಪಂಡದ ಕುಂಬಳಕಾಯಿ ಎಂದು ತುಂಡು ಮಾಡ್ತಿಲ್ಲ ಬಲ್ಲೆ ಬಣ್ಣಗ ದಾದು ಪತ್ರ ಅದು ಬಕ್ಕ ಎಂಚಿನ ಇರು 3 ವರ್ಷ ಅಂಡೆ ಒಂಜಿ 15 ಲಕ್ಷ ನಟ್ಟೊಂದು పోతు ಫಿಲ್ಮ್ ಚಾನ್ಸ್ ಕೊರ್ಪೆಂದ ಮಾಡದು ಓಲಿ ಇರು ಎಂಚಿನ ಎರಡು ಮಂಗಾಲ್ಪಿಣಿ ಇರು ಕನಕಲಿಗೆ ಮಂಗಾಲ್ಪಿಣಿ ಒಂಜಿ ರೀತಿ ಉಂಟು ಗೊತ್ತುಂಡತ್ತೆ ರಾಂಗ್ ನಂಬರ್ ಐ ಕೊಂಚ ಮರ್ಯಾದೆ ಪೂರ ಉಂಟು ಯಾಪತ್ತೊಂಡ್ಲ ಇರು ಬಿಸಿ ಇರು ಅವಳು ಕುಳ್ಳತ್ತು ಪಾತ್ರ ಇರತ್ತೆ ತೋಂದಿಲ್ಲ ಲೈವ್ ಕೋಟಿ ಪೂರ ಪಾತ್ರ ಇರತ್ತೆ ಎಂಚಿನೆಂದು ಒಂಜಿ ಸುಳ್ಳು ಅಂತ ಒಂಜಿ ಅರ್ಥ ಉಂಟಾ ಹಲೋ 3 ವರ್ಷ ಅಂಡಿಯೇ ಅಪ್ಪ ಒಂಜಿ 15 ಲಕ್ಷಕ್ಕೆ ಬಿಲ್ ಇಜ್ಜ ಹತ್ತು ಮಾರ್ಯಾರೆ ಈರಣ ಒಂಜಿ 10 ಮಿನಿಟ್ ಕೊರ 200 ಕೋಟಿ ಜಾಸ್ತಿ ಆಪುಂಡು ನಾಚಿಗೆ ಮಾನ ಮರ್ಯಾದೆಲ್ಲ ಉಂಡೆ ಇರಿಗೆ ನೆಲಕಾಕಿ ಏನ್ ಎನ್ನ ಅಮ್ಮ ಬಂಗಾರನ ಅಡೋದಿತ್ತೆ ಈರೆ ಕಾಸು ಕೊಡ್ನಿಯೇ ಈರೆ ಕೊಂಜಿ ಅವಂಜಿ ಇಜ್ಜ ಆ ಎಂಕ್ಲ ಕುಟುಂಬ ಉಂಡು ಜೋಕ್ಲು ಉಳ್ಳೇರು ಎನ್ನ ಸಂಬಂಧಕ್ಲು ಉಳ್ಳೇರು ಮಾಡಿದ್ದು ಈರು ಎಂಚಿನ ಪಂಡೇರು ಹೀರೋ ಮಲ್ಪೇಣ ಸಲ್ಮಾನ್ ಖಾನ್ನ ಅಲ್ಲ ಮಿತ್ತು ಮಲ್ಪೆ ಎಂಚಿನ ಮಲ್ಪಾರಿ ಇರು 3 ವರ್ಷ ಉಂಟು ಇತ್ತು ನನ್ನ ಬರ್ಪಿ ಆಡದ ಬುಕ್ಕ ಗ್ಯಾರೇಜಿಗೆ ಬೇಳೆ ಹೋಗುದಿಲ್ಲ ಎಂಚಿನ ಎರಡು ತೋಂದಿಲ್ಲ ನಾನು ಲೈವ್ ಇಟ್ಟು ಪೂರ 200 ಕೋಟಿಗೆ ಎನ್ನ 15 ಒಂಜಿ ಸುಳ್ಳು ಪಂಡ್ರೆ ಪೋಡದು ಆ ಸುಳ್ಳುನ್ ಸರಿ ಮಲ್ಪೊಡುಂದಾಂಡ ಸಾರ ಸುಳ್ಳು ಪನೋಡಾದು ಸತ್ಯಡೆ ಬದುಕೊಡುಂದಾಂಡ ಸತ್ಯಗ್ ಎದುರು ಓಲಾಯ್ಚಿ ಒಂಜೇ ಪಾತ್ರ ಅಂಚಾದು ಅಂಚ ಬದುಕುಗ ನಮ್ಮ ಎನಲೆಕ್ಕಂತಿನ ಸುಳ್ಳುಗಾರೆ ಅದು ಬದುಕೊಚ್ಚಿ ಸತ್ಯಗಾರೆ ಅದು ಬದುಕಲಿ ನಿಕ್ಲಿನ ಪುದಾರು ಸತ್ಯಡು ಪನ್ನ ಪುದಾರು ಕಡೆ ಮುಟ್ಟೋರು ಸುಳ್ಳುಡು ಪನ್ನ ಪುದಾರು ಇಲ್ಲದಡೆಗಿಲ ಎತ್ತಾನ್ ಅಂಚ ಎನ್ನ ರಿಕ್ವೆಸ್ಟ್ ಇತ್ತೆ ಎನಲೆಕ್ಕ ಏರ್ಲ ಆವಚ್ಚಿ ಬಾಯಿಡು ಬತ್ತಿನೈನು ಪಂಡದು ಇತ್ತೆ ಅರಕೇನ್ನೆಕ್ಕೆ ಎಂಕ ಫಿಗರ್ ಹೊರ ಒಂಜಿಗಳಿಗೆ ಒಂಜಿ ಫಿಗರ್ ಪಂಡೆ ಅಂದಂಡ ಕುಡೊಂಜಿಗಳಿಗೆ ನಮಗೆ ಅವೇ ನೆನಪು ಪೂಜಿ ಕುಡೊಂಜಿ ಫಿಗರ್ ಪನ್ಪ ಅಂಚಾಯರ ಬಲ್ಲಿ ಫಿಗರ್ ಎಂದು ಬಂಡ ಏತ್ ನಮ್ಮ ಪನ್ಪ ಅವು ಸಾರ ಸರ್ತಿಕೆ ಎಂಡಲ್ಲ ಒಂಜೇ ಓದ್ತಾರ ಅಂಚಪ್ಪೋಡು ಅದು ಮಾತೇರ್ಲ ಎನಲೆಕ್ಕ ಬದುಕೊಚ್ಚಿ ನಿಯತ್ತಿಡು ಬದುಕಲಿ ಸತ್ಯಡು ಬದುಕಲಿ ಅಂಚೈತೆ ತುಂಬ ಜನಾರ್ದನ್ ಪೂಜಾರ್ಲು ಮತ್ತೆ ಏತ್ ಹೆಲ್ಪ್ ಮಾಡ್ತಿದ್ದೀರಿ ಅರೆ ಮರೆತು ಬಿಡ್ಲ ಮರಪುಣತ್ತೆ ನೆನಪು ದಿಗೋಡು ಅಂಚ ಇತ್ತೆ ಮಕ್ಕಳು ಮತ್ತೆ ಉಳ್ಳೇ ಓಕೆ ಐದು ಬೊಕ್ಕ ಇಂಜಿನ ಓಯ್ ಐದು ಬೊಕ್ಕ ಇಂಜಿನ ಹಾಕೊಂಡು ನೀರು ಪನೋಡು ಬಿಸ್ನೆಸ್ ಓಕೆ ಇರನ್ ತೂನಾಗ ಇರೋಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ದಲ್ಕ ತೋಜಾವ ಹಾಂ ಸೊ ಏತ್ ಇರ್ನ ಪೂರ ವಹಿವಾಟ್ ಏತ್ ಇರ್ನ ಪೂರ ಬಿಸ್ನೆಸ್ ಕಮ್ಮಿಂದ ಬಂಡಲ 1000 crore 22 33 ಅಂಚನೆ ದುಂಬು ದಕ್ಕಲು ನಮಗೆ ಟಚ್ ಉಂಡು ನಾಲ್ಕಲ ಟಚ್ ಉಂಡುಂದೈತಿ ಅಂಚೆ ಎಂಕ್ಲು ಸ್ವಾತಂತ್ರ್ಯ ಹೋರಾಟಗಾರರಿಂದ ಇತ್ತೆ ಎಂಕ್ಲೆಲ್ಲ ಈರ್ಲ ಸ್ವಾತಂತ್ರ್ಯ ಹೋರಾಟ ಮಾಡ್ತಾರ ಪಕ್ಕ ಆ ಟೈಮ್ ಎಂಕ್ಲು ಇತ್ತತಿ ಎಂಕ್ಲು ಇಲ್ಲಿ ಜೋಕ್ಲಾತಿತ್ತು ಜಾಪಗ ಇತ್ತೆ ಸ್ವಾತಂತ್ರ್ಯ ತೆಗೆದು ಇರಿಗೆ ಪ್ರಾಯ ಆಯ್ತು ಅಂಡಿತ್ತೆ ಇರಿಗೆ 97 ಅವಲ್ಲ ಬಂಡಲ್ಲ ಮಲ್ಲಿಕಾ ಮಸಾಲ ದೋಸೆ ಎಲ್ಲಿಕಾ అది మసాలా దోశ కన్నా పోతిన కొంచెం ఇత్తే బత్తిని పన్లే ఈరే పన్లే అందాలు పనిపించి అందే అందాల పనుడు Be like Bolar.